Hi ಲಬಟ್ಸ್ family guys, good evening ಮಾತಿರಿಗ್ಲಾ. ಇಂಥ vlog daily routine vlog. ಎಂಕ ರಡ್ಡ್ ಪೋಕುರು ತುಮನಕುಲು ದಾದ ಮಂತೊಂದುಲ್ಲೆರ್ ತುಲೆ ಮಲ್ ತುಲೆ. ಬಚ್ಚಿರ ದಾಯ ಕೊಯ್ಪುನು? ಹಾ, ತುಲೆ, ರಡ್ಡ್ ಜನ ಪೋಕುರು ತೂಮನಕುಲು ಬಾರಿ ಬಿಸಿ ಉಲ್ಲೆರ್ ಗೊಬ್ಬುನೆಟ್. ದಕ್ಷ, ಹಾಯ್ ಮನ್ಪ್ಲೆ. Hi hi every one ಅಲ್ಲೇ ತುಲೆ. ಸಾನ್ವಿ, ಹಾಯ್ ಮನ್ಪ್ಲೆ. ಸಾನ್ವಿ, ಹಾಯ್. ಅವೇನಿರ ಏನು ಬನ್ನಿ, ಏನು ಬನ್ನಿ. ಹಾ ಹಾ, ಅವೆಂಜಿನ ಒಂಜಿ ಡ್ಯಾನ್ಸ್ ಮಲ್ಪ್ಲೆಗೆ. ಡ್ಯಾನ್ಸ್ ಸಿಗ್ಮಾದ, ಸಿಗ್ಮಾ ಡ್ಯಾನ್ಸ್ ಮಲ್ಪ್ಲೆ. Sigma boy. ಆಯ್ತು, ಎಂಗಲ್ ದಕ್ಷಿಣ ಬಾರ್ಸೋಕಾಂಡ್ ಬಾರ್ಸೋಕಾಂಡ್ ಡ್ಯಾನ್ಸ್. ಇತಾವೇನು ಕೂಡ ಚಂಡಿ ಮನ್. ಸಾನ್ವಿ, ಓಡಿ ಪೋಯಾರು? ಹಾ, ಓಡಿ ಪೋಯಾರು, ಓಡಿ ಪೋಯಾರು, ಓಡಿ ಪೋಯಾರು. ತುಲೆ, ಹಿಂಚೆನೆ ಹಿಂಚೆನೆ ಎಂಗಲ ರಡ್ಡ್ ಪೋಕ್ರದು ಮನಕುಲು ಬಲ್ತೊಂದೆ ಪೋಯರು ದೀ ಪೊರ್ತು. ಆ ಬಟರ್ಫ್ಲೈಯಾ? ಬಟರ್ಫ್ಲೈ ಏನು ಪತ್ತಾರೆ ಪೋಯಿನಾ? ಆ ಪೋಂಡು ಬಟರ್ಫ್ಲೈ ಅಂಚಿ. ದಕ್ಷ, ಇರು ಓಡೆ ಪೋಯಾರು? ದಕ್ಷ, ಓಡೆ ಪೋಯಾರು? ಅಲ್ಲ, ಪೊಯ್ಯದಾಡಿ ಪೋತೀನಿ. ಬಲೆ ಬಲೆ, ಪೊಯ್ಯದಾಡಿ ಪೊಡ್ಚಿ. ಬಲೆ ಬಲೆ ಬಲೆ. ತುಲೆ ತುಲೆ ಮೂಲು ತುಲೆ, ರಡ್ಡ್ ಪೋಕ್ರದು ಮನಕುಲು ಪನ್ಯನೇಕೇನು ಜರೆಂಕಲ್ಲ. ಹಾ, ಮಕ್ಳೇನ್ ತೂವರೆ ಮಲ್ಲ ಸೆಕ್ಯೂರಿಟಿ ಗಾರ್ಡ್ ದೀವೋಡು. ಮಕ್ಳೇನ್ ತೂವರೆ ಅದೇ. Sigma boy, Sigma boy, Sigma boy. ಎಂಚಿನಯ್ಯ? Sigma Sigma boy. ಹಾ ಹಾ, ಪಕ್ಕ ಆಂಡ ಆತ ಬರ್ಬಿನಾ? ಎಂಚಿನ ನೂರು ಸತಿಗೆ ಏನು ವರಿಯೋ ಪದ್ಯ ಫುಲ್ ಬರೋಡಿತ್ತಂಡ ತಿರುಗ. ತಿಲ್ಲೆ, ಏರ್ ದೂರ ಮೆಲ್ಲ ಪೋಪಿನ ಆಮೆದಲಕ್ಕ ಆರ್ನ ಪಿರೌಡು. ಹಾ, ಆಮೇನ ಏರು ಆಮೆ ಗುಂಗು ಶಾತಿನ ಕುಡ ಓಡಿ ಪೋಯಾರು? ಅತ್ರ ಏತ್ ನೀರ್ ಕನಪಿನ ದಕ್ಷ? ಹಾ, ಏತ್ ನೀರ್ ಕನಪಾರು? ತುಲೆ, ಮೂಲ ಅಪಕ್ಕ ಪೂರ ನುಂಗರೆ ಪಾಡ್ದಿರ್ ಕುಂಟುನು. ಮಕ್ಕಳು ನುಂಗರೆ ಬಿಡ್ಪೂಜೆರ್ ರಡ್ಡ್ ಜನಲ. ಮತ್ತೆ ಇತ್ತೆ ನಿಕ್ಲೆಗ್ ಈ ಚಾನಲ್ ಒಂಜಿ ಟಿಪ್ಸ್ ಅನ್ ಕೊರ್ಪೆ ಪಂಡ, ನಿಕುಲ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕುಲ್ ಕೇಂದಾರ್, ಸಾನ್ವಿಗ್ ಫೀಡಿಂಗ್ ಸ್ಟಾಪ್ ಮಲ್ದಾರೆ, ಸ್ಟಾಪ್ ಮಲ್ತಿತ್ತಾರೆ, ಎಂಚ ಸ್ಟಾಪ್ ಮಲ್ದಾರೆ ಪಂದ್ ಕೇಂದಿತ್ತಾರೆ. ಸೊ ಐಕೋಸ್ಕರ ಇನ್ನಿತ ವಿಡಿಯೋದ ನಡುಟೆ ಯಾನಿನಿ ಐಕ್ ಟಿಪ್ಸ್ ಅನ್ ನಿಕ್ಲೆ ಪನ್ಪೆ, ಯಾನ್ ಎಂಚ ಸಾನ್ವಿಗ್ ಬ್ರೆಸ್ಟ್ ಮಿಲ್ಕ್ ಒಂಜಿ ಸ್ಟಾಪ್ ಮಲ್ತೆ ಪಂಡ. ಅಂಚನೆ ಬೇತೆ ಟಿಪ್ಸ್ ಎಲ್ಲ ನಿಕ್ಲೆ ಕೊರ್ಪೆ ಯಾನ್. ಪಂಡ ಆ ಒಂಜೇ ಮರ್ದಂದತ್, ಬೇತೆ ಬೇತೆ ಟೈಪ್ಸ್ ಮರ್ದನ್ ನಿಕ್ಲು ಆ ಮರ್ದ್ರ ಜೋಕುಲ್ ಬುಡ್ಜೆರಿಡ ಬೇತೆ ಬೇತೆ ಮರ್ದನ್ನ ನಿಕ್ಲೆ ಕೊರೊಲಿ. ಅವೇನ್ ಯಾನ್ ಪನ್ಪೆ ಓ ಓ ಅಂತಂದ್. ಸೊ ಸುರುಕು ಯಾನ್ ಸಾನ್ವಿಗ್ 2.5 ವರ್ಷ ಆಯ್ ಬೊಕ್ಕ ಸ್ಟಾಪ್ ಮಲ್ತೀನಿ ಬ್ರೆಸ್ಟ್ ಮಿಲ್ಕ್. 2.5 ವರ್ಷ ಯಾನ್ ಕೊರ್ಪೆ ಬಂದೆ ಬಂದಿತ್ತೆ. ಸೊ ಇತ್ತೆ ಸ್ಟಾಪ್ ಆತನೆ. ಇತ್ತೆ ಹರಿಗೆ ಎನ್ನುಲ್ಲ ಇಜ್ಜಿ. ಪಂಡ full complete stop ಆತಂಡ್. ದಾಲ ಐತ ಬಗ್ಗೆ ಗಡಿ ಗಡಿ ಎನ್ನುಜಿ. ಪಂಜ ಒಂಜಿ 2 ದಿನ ಎನ್ನುವೇರು, ಬೊಕ್ಕ ನಾರ್ಮಲ್. ಪಡ ನನ್ನೊಂದು ತಿಕ್ಕುಜಿ ಪಂದ್ ಆಪುಂಡು ಅಕ್ಲೆಗ್ಲ. ಇತ್ತೆ ನಿಕ್ಲೆಗ್ ಯಾನ್ ಓ ಮರ್ದನ್ ಪಾಡ್ದು ಸಾನ್ವಿಗ್ ಯಾನ್ ಬ್ರೆಸ್ಟ್ ಮಿಲ್ಕ್ ನ ಸ್ಟಾಪ್ ಮಲ್ದೆ ಪಂದ್ ತೋಷ್ಪಾವೆ. ಮೂಲ್ ತೂವೊಂದುಪ್ಪರು, ಒಂದು ರಕ್ತ ಫಲ ಪಂದ್. ಒಂದು ನಿಕ್ಲೆ ಪಂಡಿತೆರ್ನ ಶಾಪ್ ತಿಕ್ಕೊಂಡು, ಬೊಕ್ಕ ಮೆಡಿಕಲ್, ಕೆಲವು ಮೆಡಿಕಲ್ ತಿಕ್ಕೊಂಡು, ಬಟ್ ಕೆಲವು ಮೆಡಿಕಲ್ ಡಿಜ್ಜಿ. ಒಂದು ಎಂಕುಲ್ ಕಂದಿನಿ ಪಂಡಿತೆರ್ನ ಶಾಪ್ ಮುಲ್ಕಿಡ್ ಬಪ್ಪನಾಡ್ದಲ್ಪ ಪಂಡಿತೆರ್ನ ಶಾಪ್ ಉಂಡು. ಸೊ ಅಲ್ಪ ಅಡ್ದು ರಕ್ತ ಫಲ ಕಂದಿನಿ. ಒಂದೊಂಥರ ಎಂಚೊಂಡು ಪಂಡ ಗಟ್ಟಿ ಕಲ್ಲುದಲ್ಲ ಕೊಂಡು. ಉಂದೇನೆ ನಮ್ಮ ನಮ್ಮ ಕುಂಟರ್ದನ ಕಲ್ಲುಗ ಅತ್ ಕುಟ್ಟಣಿಗ ಪಾರ್ದು ಲಾಯ್ಕ್ ಮಂತ್ ಅರೇತದ ಎದೆತ ತೊಟ್ಟುಗು ಉಂದೇನೆ ಇಡೀಕ ಸ್ಪ್ರೆಡ್ ಮನ್ಪೊಡು. ಚಪ್ಪುಂಡು ಪಂಡಂತ ಬಾರಿ ಕೈಪೆ ಅಂತ ಕಾಫಿದ ಪೊಡಿ ತಲ ಕೊಪ್ಪುಣಂತೆ ಕೈಪೆ, ಬಜಿ ಕೈಪೆ. ಸಾನ್ವಿ ಉಂದೇನು ತಿಂದು ನೆಕ್ಸ್ಟ್ ಡೇ ಬೊಡ್ಚಿಂದೆ ಪಂತೇರು, ಆತ್ ಕೈಪುಣೊಂದು. ಕೆಲವು ಜೋಕುಲು ನೆಟ್ಲ ಬುಡ್ಪುಜೇರು. ಅಂಚಿನ ಜೋಕುಲಿಗೆ ದಾದ ಅನ್ಪೊಡು ಪಂಡ, ಒಂತೆ ಕೈಬೆ ಇತ್ತಂಡ ಅವೆಲ್ಲ ಗುದ್ದುದು ಶೋಕ್ ಮಂತದ ಒಂತೆ ಗ್ರೈನ್ ಮಂತದು ಇಡೀ ತೊಟ್ಟುಗು ಸ್ಪ್ರೆಡ್ ಮನ್ಪೊಡು. ಐಟ್ಲ ಬುಡ್ಜೇರ ಕಾಲ ಜೀರಿಗೆ ಪುಂಟುಲೆ. ಕಾಲ ಜೀರಿಗೆ ಎಲ್ಲ ಅವು ಬಜಿ ಕೈಪೆ. ನಿಕುಲು after delivery first ಮರ್ದು ಕೊರ್ಪಿನೆ ಕಾಲ ಜೀರಿಗೆ. ನಿಕ್ಲೆ ಗೊತ್ತಿಪ್ಪೈತೆ, ಎಕ್ಸ್ಪೀರಿಯನ್ಸ್ ಎಂಚೊಪ್ಪುಂಡು ಪಂದ್. ಸೊ ಕಾಲ ಜೀರಿಗೆನ ಶೋಕ್ ಮಂತದ ಒಂತೆ ಪೊಡಿ ಮಂತದ ಒಂಚೂರ್ ಲೇಹ ಲಕ್ಕ ಮಲ್ತದ ಸ್ಪ್ರೆಡ್ ಮನ್ಪ್ಲೆ ಎದೆತ ತೊಟ್ಟುದ ಸುತ್ತೋಗು. ಐಟ್ಲ ಜೋಕುಲ್ ಬುಡ್ಪೇರು. ಅಂಚೆನೆ ಎದೆತ ಪೇರು ಸ್ಟಾಪ್ ಅಂತ ಎಂಚ? ಇತ್ತೆ ನಮ್ಮ ಜೋಕ್ಲೆಗ್ ಫೀಡ್ ಮಂತೊಂದು ಇತ್ತಿನ ಇರ್ದಾವರ ನಮ್ಮ ಎದೆಟ್ಲ ಪೇರ್ ಬರೋಂದೇ ಇಪ್ಪುಂಡು ಕಂಟಿನ್ಯೂಸ್ ಆದ್. ಸೊ ಎದೆ ಕಲ್ಲು ಕಟ್ಟುನನ ಪ್ರಾಬ್ಲಮ್ ಪೂರ ಶುರು ಆಪುಂಡು. ಸೊ ಐಕೋಸ್ಕರ ಬೆಸ್ಟ್ ಮೆಡಿಸಿನ್ ಪಂಡ ನಮ್ಮ ದುಂಬುದ ಕಲ್ನ ಈ ಮಲ್ಲಿಗೆ ಉಂಡುತ್ತಲೆ, ಮಲ್ಲಿಗೆನ ರಾತ್ರಿ ನಿಕುಲ್ ಜಪ್ಪುನಾಗ ಇಡೀ ಎದೆಕ್ ಸುಂದುದು ಜಪ್ಪೋಡು. ಇಡೀ ರಾತ್ರಿ ಒಂಜಿ ಕಾಂಡೆ ಮುಟ ಅವೆನ್ ದೀವೋಡು. ಸೊ ಐಟ್ ಪೇರ್ ಸ್ಟಾಪ್ ಆಪುಂಡು. ಈಜಿಂದ ಬ್ರೆಸ್ಟ್ ಪಂಪ್ ಉಪ್ಪುಂಟುಲೆ, ಐಟ್ ನಿಕುಲು ಡೈಲಿ ಐಟ್ಲ ಸ್ಟಾಪ್ ಆಯ್ದಿರ, ಐಟ್ ಸ್ಟಾಪ್ ಆಪುಂಡು. ಐಟ್ ಸ್ಟಾಪ್ ಆಯ್ದಿರ daily breast pump milk ಅನ್ ದೆಪ್ಪೋಡು. ದಿನೋಲ ದೆತ್ತೊಂದುಪ್ಪೊಡು. ಕಲ್ಲು ಕಟ್ಟನ ಚಾನ್ಸಸ್ ಇಜ್ಜಿ. ಒಂಜಿ ವೇಳೆ ಎದೆ ಕಲ್ಲು ಕಟ್ಟಣಲ ಬೆಚ್ಚ ನೀರ್ದ ಶಾಖ ಉಪ್ಪುಂಟುಲೆ, ಅವೇನ ಲಾಯ್ಕ್ ಮಂತದ ನಿಕಲ ಎದೆಕ್ ದೀವೊನ್ಲೆ. So ಗಡಿ ಗಡಿ ಮುಟ್ಟ ಒಂದುಪ್ಪುಲೆ ಅದಗ ನೀರ್ ಆಪುಂಡು ಕಲ್ಲು ಎದೆತ ಕಲ್ಲು ನೀರ್ ಆಪುಂಡು ಉಂದು ಜೋಕ್ಲೆಗ್ ಎಂಚ ಫೀಡಿಂಗ್ ಸ್ಟಾಪ್ ಮನ್ಪುನು ಅಂಚನೆ ಎದೆತ ಪೇರಿನ ಎಂಚ ಸ್ಟಾಪ್ ಮನ್ಪೊಲಿ ಪನ್ಪಿನ ಒಂಜಿ ಟಿಪ್ಸ್ ನಿಕ್ಲೆಗ್ ಯಾನ್ ಇನಿ ವಿಡಿಯೋ ನಿಕ್ಲೆ ಕೊರಿಯೆ. ದಾಲ ಕನ್ಫ್ಯೂಷನ್ ಇಜ್ಜಿಂದ, ದಾಲ ಕನ್ಫ್ಯೂಷನ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಗೈಸ್, ಇತ್ತೆ ನಮ್ಮ ನಮ್ಮ ಮಾಮ್ಸ್ ಕಿಚನ್ ಪೋಯಿ ಇನಿ ಮಾತ ಪ್ರಾಡಕ್ಟ್ಸ್ ರೆಡಿ ಆತಂಡ್, ಫ್ರೆಶ್ ಆದ್ ರೆಡಿ ಆತಂಡ್. ನಿಕ್ಲೆಗ್ ಯಾನ್ ತೋಚ್ಪಾವಿತ್ತೆ ನಮ್ಮ ಪ್ರಾಡಕ್ಟ್ಸ್ ಲೆನ್ ಪೂರ. ಸಾನ್ವಿ ಜೆತ್ತೇರು ಅದು ಯಾನ್ಲ ರಾಜರ್ಲ ಆ ಗ್ಯಾಪ್ ಒಂಜಿ ಒಣಸ್ ಮನ್ಪುಗ ಬಂದು ಕುಲಿ ಐತೆ. ಸೊ ಹಪ್ಪಳ ಕೈ ತೊಂದಿಲ್ಲ. ಇನಿ ಫುಲ್ ವೆಜ್ ಊಟ ಎಂಕ್ಲೆಗ್. ವೆಜ್ ನಮಕಿನ ಸ್ಪೆಷಲ್ ಕುಕ್ಕದ ಚಟ್ನಿ ಅಂಚನೆ ಒಂತೆ ಅಲ್ಲೇ ಮಲ್ತೆ ತುಲಿ ಅಲ್ಲೇ ಉಂಡು. ರಪ ರಪಿತ ಒಣಸ್ ಮಾತ ನಿಕ್ಲೆ ತಿಕ್ವೇನ್ ಒಣಸ್ ಮಾತ ಆಂಡ್. ಗೈಸ, ನನ್ನತ್ತೆ ಪೂರ ಮೂಲು ನುಂಗರೆ ಪಾಡ್ದಿರ್ತುಲೆ. ಪೂರ ಸೆರ್ಲಾಕಿಗೆ ಬೋಡಿಪುನಂಚಿನ, ಅಂಚನೆ ರಾಗಿ ಸರಿಗೆ ಬೋಡಿಪುನಂಚಿನ, ನ್ಯೂಟ್ರಿ ಮಿಕ್ಸ್ಗೆ ಬೋಡಿಪುನಂಚಿನ ಪೂರ ಐಟಮ್ಸ್ ಪೂರ ನುಂಗರೆ ಪಾಡ್ದಿರು. ದೊಮ್ಮಂತು ಕಂಡಾಪಟ್ಟೆ ಉಂಡು. ಸೊ ಬೇಗನೆ ನುಂಗುಂಡು. ನನತೆ ಮರಿಯಲ್ಲಾಗ ಪೂರ ಬೇಗ ಬೇಗನೆ ನುಂಗಾದಿ ಓಡು ಜಿನ ಕಷ್ಟ ಆಪುಂಡು ನಂಗೆ. ಅಂಚ ತುಕ ಸಾನ್ವಿತೆ ಲಕ್ಕಡ್ ಲಕ್ಕಿ ಬೊಕ್ಕಾಯನ್ ವ್ಲಾಗನ್ನು ಕಂಟಿನ್ಯೂ ಮನ್ಪೆ. ಗೈಸ್, ಇತ್ತೆ ಬಯ್ಯ ಒಂಬತ್ತನ. ಒಂಚೂರು ಪೇಂಟೆಗೆ ಪೋಯಿ ಪನ್ಪಿದಾಡ್ದ ನನ್ನ ಮದ್ನ ಪುರ ಬತ್ತನ. ಅಂಚ ಅದು ಸಾನ್ವಿಗೆ ಒಂಜಿ ಡ್ರೆಸ್ ಆವರೆಂಡು. ಅಂಚನೆ ಎಂಗಲ್ನ ದಕ್ಷ ಬಾಬುಲು ಇರ್ತಲೆ ಅರೆಲ್ಲ ಒಂಚೂರು ಇನಿ ತಿರ್ಗಾಗ ಮುಲ್ಕಿ ತಿರ್ಗಾವೆ ಇರೇನವೇ. ಮುಲ್ಕಿ ಮುಲ್ಕಿ ಗೊತ್ತುಂಡಿರಿ? ಓ ಊರುಂದು, ಓ ಊರುಂದು ಗೊತ್ತುಂಡ ಮುಲ್ಕಿ? ಹಾಂ, ಇತ್ತ ರಡ್ಡು ಜನ ಅಲ್ಲದ ಜೆತ್ತದ ಲಕ್ಕಿನಾತ್ರ. ಏ ಮೇಡಮ್, ಮಾಮಿನ ಒಡೆ ಹೊತ್ತ ನೀರು, ಮಾಮಿನ ಲಗ್ನ ಒಡೆ ಹೊತ್ತ. ಏ ಬಾರಿ ಸೋಕ ಆಯ್ತು ಪನ್ಪೆತ್ತರಿ. ಮಾಮಿಡ ಮಾಮಿಡ ಪನ್ಪೆ ತುಲಿ. ಹಿಂಗಲ್ಲ ಬಾಬನ ಕಲಂಜಿ ಪೋಕರಿ ಡಾಯ್ಜಿ ಯಾನ್ ದಾಲ ಮಲ್ತಿನ ಹತ್ತು ದಾಲ ಹಬ್ಬ ಉಪ್ಪಾಟ್ ತುಲೆ. ಹಾಂ, ಇರ್ ನಮ್ಮನ ಆಸಾನ್ ಹೋಯ್ತು ಹೋಯ್ನತೆ. ಇತ್ತ ಇರು ಇತ್ತು ಲಕ್ಕಿನಿ ಮೂಡಿಜ್ಜಿ ಮೂಡಿಜ್ಜಿ ದಾನೆ. ಅಲ್ಲ ಅಂದೆ ತೆಲಂಗಾಣ ಸಾನ್ ಬಾಬಾ ಪೊಯ್ಯದಡೆ ಪೊಯ್ಯರು ಇತ್ತ ಪೊಯ್ಯ ತಿಕ್ಕೊಂದೊನ್ಗೆ. ಸರಿ, ರಿಕ್ಷಾ ಬರಡು ಅಂಚಿಡ್ದು ಅಮ್ಮಲ ಪ್ರಜ್ಞೆಲ್ಲ ಬರೋದಿರ್ಲಿರ. ಸೊ ಪೊಯ್ ತುಕ ಹೆಸರು ಪಿದಾಡಿಯಾ ಇತ್ತೆಂಗಲ್ಲ ಒಂಜಿ ಕಿಂದಿ ಕೊಟ್ಟಿಲ್ಲ ಬರ್ಪೋಲ ಅವ್ರು ಉಲ್ಲೋಲು ಎದುರುಡು ಸಾರೆಲ್ಲ ಒಂಜಿ ಪಾಡೊಂದು ಪೋಪಿನ್ ರಿಕ್ಷೋಡು ಗೆಸ್ಟೆಲ್ಲ ಬರ್ತೀರ ಎಲ್ಲೇ ಕೊಟ್ಟಿ ಬರ್ತೀರಲ್ಲಿ. ಅಲ್ಲ ಸಾನ್ ಬಾಬಾಗ ಆ ಫ್ರಾಕ್ ಬಲೆ ಉಲ ಹಿಡ್ದೆ ತನ್ಗ, ಉಲ ಹಿಡ್ದೆ ತನ್ಗ ಸಾನ್ವಿ, ಉಲ ಹಿಡ್ದೆ ತನ್ಗ ಸಾನ್ವಿ. ಪೊಯ್ ಪೊಯ್ ಪೊಯ್. ಗೈಸ್, ಆಂಡ್ ಶಾಪಿಂಗ್ ಮಾತಾಂಡ್. ಅಪ್ಪಕನ ಕೈಟ್ ಒಂಜಿ ರಡ್ಡು ಉಂಡು, ಎನ್ನ ಕೈಟ್ ಒಂಜಿ ಈತುಂಡು. ಸೊ ಇಲ್ಲ ಪೋಯ್ ಬಕ್ಕ ತೋಜಾಗ ಬಕ್ಕ ಇಲ್ಲ ಪೋಯ್ ಬಕ್ಕ ತೋಜಾಗ ಎಲ್ಲ ಸಾನ್ ಬಾಬ ಒಂಜಿ ಬಲಿಪಿನ ಆಯ್ಜಿ. ನಾನು ತನ್ ಸೀದಾ ಒಂಜಿ ice cream the ideal ಪೋಯಿನಮ್ಮ. ಆಪುಜಾ ತುಲಿ ಬಲಿ ಪುಂತುಲಿ. ಹ್ಮ್ ಭಾರಿ ಶೋಕುಂಡು ಮಾತ್ರ. ಹೊಸ ತಾಯಿಂಗ್ ಇದೊಂದು. ಪೋಯ್ ಸೀದಾ ಐಡಿಯಲ್ ಪೋಯ್. ತುಯ್ಯರ ತೆಂಗಲ ಸಾಂಬ ಬೆಂಚ ತೋಜ್ ಬೇರ್ ಪಂದ್ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಡ್ರೆಸ್ ಶೋಕ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಪ್ರತಿಭಾ ಆಚಾರ್ಯ ಈರು ಪೊಪ್ಪನು ಅಮ್ಮ ಎಂಚ ಲೆಪ್ಪುನ್ ಕೇನ್ನಾಗ ಸಾಮ್ನಿ ಬಾಬಾ ಜಾರರೆ ಪಂಡೊಲತೆ. ಅವೇನು ಮೂಜಿ ನಾಲ್ ಸಾಲ ತೂದು ತೆಲ್ತು ತೆಲ್ತು ಸಾಕಾಂಡ್, ಖುಷಿ ಆಪುಂಡು ಜೋಕುಲ್ ಪಾತೆರ್ರೆ ಕಲ್ಪನಾಗ ಅನ್ಪಂಡ್ ಪಾಡ್ದಾರು. So thank you ಈರ್ ಕಮೆಂಟ್ ಪಾಡ್ನೇಕ್. ಇಜಿನೆಲ್ಲ ಮಸ್ತ್ ಖುಷಿ ಆಪುಂಡು. ಜೋಕುಲು ಅಂತ ಗೊದ್ದೆ ಬರ ಪಾತೆರ್ನಾಗ ಖುಷಿ ಆಪುಂಡು. ಇಂಚಿನ ಸಪೋರ್ಟ್ ಮನ್ಪ್ಲಿ. ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಟು ಕಾತನ. Stay tune, tata, bye.